ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ನಾನು ತುಳುಟು ವೀಡಿಯೋ ಮಂತೊಂದುಲ್ಲೆ ಅಂಚನೆ ಒಂದು ಪ್ರೆಗ್ನೆನ್ಸಿ ರಿಲೇಟೆಡ್ ಒಂಜಿ ವೀಡಿಯೋ ಪಂಡ 0 to 3 months ನಮ್ಮ ದಾದ ಮತ ಫುಡ್ ಗೆತ್ತೊನೋಡು ಪಂದು ಈ ವಿಡಿಯೋ ಮುಖಾಂತರ ಯಾನ್ ನಿಕ್ಲೆಗ್ ತೆರಿಪಾಂದುಲ್ಲೆ. ಈ ವಿಡಿಯೋ ಏರಿಗೆ ಮಾತ ತುಳುಟು ವೀಡಿಯೋ ಮಲ್ಪುನ ಇಷ್ಟ ಆಪುನೊಂದು ಕಮೆಂಟ್ ಮುಖಾಂತರ ತೆರಿಪಾಲೆ. ಅಂಚನೆ ನಿಕ್ಲೆಗ್ ಯಾನ್ ಟೈಟಲ್ ಕೂಡ ಇಂಗ್ಲೀಷುಡು ಕೊರ್ಪೆ ಅರ್ಥ ಆವಂದಿನಕ್ಲೆಗ್ ಬಲೆ ನಮ್ಮ ಐತೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಸೊ ಪ್ರೆಗ್ನೆನ್ಸಿ ಪನ್ಪುನ ಮಾತೆರೆಗ್ಲ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡು. ಸೊ ಈ 0 to 3 months ನಮ್ಮ ಏನ ಮಾತ ಫುಡ್ಗೆ ತೊಂಡ ನಮ್ಮ ಬೇಬಿ ಹೆಲ್ದಿಯಾದ ಗ್ರೋ ಆಪುಂಡು ಪನ್ಪಿನೇನು ಯಾನ್ ಈ ವಿಡಿಯೋಡು ಪನೊಂದುಲ್ಲೆ. ಸೊ ಫಸ್ಟ್ ನಿಕುಲು ಪ್ರೆಗ್ನೆಂಟ್ ಅಂತ ಗೊತ್ತಾಯಿ ಕೂಡಲೇ ನಿಕುಲು ಫಾಲಿಕ್ ಆ್ಯಸಿಡ್ ಟ್ಯಾಬ್ಲೆಟ್ ಮಿಸ್ ಮಲ್ಪಂದ್ರೆ ಗೆತೊನೋಡು. ಸೊ ಫಾಲಿಕ್ ಆ್ಯಸಿಡ್ ಟ್ಯಾಬ್ಲೆಟ್ ಉಂಡತೆ ಅವು ಮಸ್ತ್ ನಿಕಲ್ನ ಬಾಲೆದ ಬ್ರೈನ್ ಡೆವಲಪ್ಮೆಂಟ್ ಓವರಾಲ್ ಗ್ರೋತ್ಗೆ ಮಸ್ತ್ ಎಡ್ಡೆ. ಅಂಚನೆ ಇತ್ತೆ ಫುಡ್ದ ವಿಷಯಕ್ಕೆ ಬತ್ತಂಡ ನಮ್ಮ ಸೋಕ್ ಮಲ್ದಿನ ಪಂಡ ನೀರುಡು ಪಾರ್ದಿನ ಡ್ರೈ ಫ್ರೂಟ್ಸ್ ಕೆತ್ತನೋಡು ಪಂಡ ಈ ದ್ರಾಕ್ಷಿದ ನೀರಾದಿಪ್ಪು, ಅಂಚನೆ ಬಾದಾಮ್, ಅಂಜೂರ, ವಾಲ್ನಟ್ ಮುಂದಿನ ಮಾತ ನೀರುಡು ರಾತ್ರಿ ಪಾರ್ದು ಕಾಂಡೆ ನಿಕುಲು ತಿಂದುಂಡ ಎಡ್ಡೆ. ಅಂಚನೆ ನಮಗೆ ಈ ಟೈಮ್ಡು ಸುಸ್ತು ಮಾತ ಜಾಸ್ತಿ ಉಪ್ಪುಂಡು, ಟಯರ್ಡ್ನೆಸ್ ಜಾಸ್ತಿ ಉಪ್ಪುಂಡು. ಅಪ್ಪಗ ನಮ್ಮ ಅಂಚನೆ ಕೆಲವರಿಗೂ BP ಲೋ ಮಾತ ಆಪುಂಡು. ಸೊ ಈ ಟೈಮ್ಡು ನಮ್ಮ ವಿಟಮಿನ್ C ರಿಚ್ ಆದಿಪ್ಪುನ ಫುಡ್ ತಿನ್ನೋಡು ಪಂಡ ಈ ಆರೆಂಜ್, ಲೆಮನ್ ಮತ್ತು ನಿಕುಲು ಕನ್ಸ್ಯೂಮ್ ಮನ್ಪುಡು. ಲೆಮನ್ನ ಜ್ಯೂಸ್ ಮಂತಿಗೆ ತೊಂದರೆ, ಆರೆಂಜ್ ಜ್ಯೂಸ್ಗೆ ತೊಂದರೆ, ಬೊಕ್ಕ ಕಿವಿದೆ ತೊನೊಲಿ. ಸೊ ಇಂಚ ಒಂತೆ ಪುಳಿ ಅಂಶ ಇತ್ತಿನಂಚಿನ ಒಂತೆ ಫುಡ್ಡನ್ನು ಡೈಲಿ ನಿಕಲ್ನ ಡಯಟಡ್ ಆ್ಯಡ್ ಮಂತೊಂದು ಬತ್ತಂಡ ನಿಕ್ಲೆ ವಾಮಿಟಿಂಗ್ ಸೆನ್ಸೇಷನ್ನ ಕಮ್ಮಿ ಉಪ್ಪುಂಡು. ಅಂಚನೆ ಒಂಜಿ ಎಡ್ಡೆ ವೈಟಮಿನ್ಲ ನಿಕ್ಲೆಗ್ ತಿಕ್ಕೊಂಡು ಬೊಕ್ಕ ನಮಕ್ ನಮ್ಮ ಬೊಂಡಗೆ ತೊಂಡಲ ಎಡ್ಡೆ ಬೊಂಡದೆ ತೊಂದೆರ್ದು ನಮಕ್ ನಿಶಕ್ತಿ ಮಾತ ದೂರ ಆಪುಂಡು. ಅಂಚನೆ ನಿಕ್ಲೆಗ್ ಒಂಜಿ ಎಡ್ಡೆ ಬೆನಿಫಿಟ್ಲ ತಿಕ್ಕೊಂಡು ಈ ಟೆಂಡರ್ ಕೋಕೋನಟ್ಗೆ ತೊಂದೆರ್ದು ನಿಕ್ಲೆ ಮಸ್ತ್ ಬೆನಿಫಿಟ್ ತಿಕ್ಕೊಂಡು. ಸೊ ಟೆಂಡರ್ ಕೋಕೋನಟ್ಗೆ ತೊನೊಲಿ. ಅಂಚನೆ ಈ ಟೈಮ್ಡು ನಮ್ಮ ಆಯ್ನಾತ್ ಕ್ಯಾಲ್ಶಿಯಂ ರಿಚ್ ಫುಡ್ಲ ಗೆತನೋಡು ಪಂಡ ಈ ಮೊಸರು, ಮಜ್ಜಿಗೆ, ಬೊಕ್ಕ ಪೇರು ಡೈಲಿ ಒಂಜೆರ್ದು 2 ಗ್ಲಾಸ್ ಪೇರು ನಿಕುಲು ಡೈಲಿ ಪರೊಂದು ಬಲೆ ಬೇಬಿದ ಬೋನ್ ಡೆವಲಪ್ಮೆಂಟ್ಗೆ ಒಂದು ಮಸ್ತ್ ಹೆಲ್ಪ್ ಮನ್ಪುಂಡು. ಅಂಚನೆ ನಿಕುಲು ಮೊಸರು ಮಜ್ಜಿಗೆ ಪೂರ ಗೆತೊಂಡ ನಿಕಲ್ನ ಇತ್ತೆ ಕೆಲವರಿಗೆ ಯೂರಿನ್ ಇನ್ಫೆಕ್ಷನ್, ಈಸ್ಟ್ ಇನ್ಫೆಕ್ಷನ್ಸ್ ಮಾತ ಪ್ರಾಬ್ಲಮ್ ಬರ್ಪಿನ ಕಾಮನ್ ನಮ್ಮ ಪ್ರೆಗ್ನೆನ್ಸಿ ಜರ್ನಿಡು. ಸೊ ಅವಿನ ಮಾತ ಒಂದು ದೂರ ಮನ್ಪರೆ ಈ ಮೊಸರು ನಮಕ್ ಹೆಲ್ಪ್ ಮನ್ಪುಂಡು. ದಯಪಂಡ ಐಟ್ ಗುಡ್ ಬ್ಯಾಕ್ಟೀರಿಯಾ ಕಂಟೆಂಟ್ ಜಾಸ್ತಿ ಆದಿತ್ತಿನ ಕಾರಣ ನಮಕವು ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಅದು ವರ್ಕ್ ಮನ್ಪುಂಡು ನಮ್ಮ ಬಾಡಿಗೆ. ಅಂಚನೆ ಈ ಟೈಮ್ಡು ನಮ್ಮ ಸೊಪ್ಪು ತರಕಾರಿ ಮಾತ ಜಾಸ್ತಿ ತಿಂದಂಡ ಎಡ್ಡೆ. ಆಂಡ ಮಾತೆರೆಗ್ಲ ಪ್ರಾಬ್ಲಮ್ ದಾದ ಪಂಡ ಫಸ್ಟ್ 3 months ಏರೆಗ್ಲ ಫುಡ್ ತಿನ್ನರೆ ಆಪುಜಿ ಪಂಡ ಅಕ್ಲೆಗ್ ಮಸ್ತ್ ಭಂಗ ಆಪುಂಡು. ದಯಪಂಡ ಹಾರ್ಮೋನಲ್ ಇಂಬ್ಯಾಲೆನ್ಸ್ ಇಪ್ಪುನ ಕಾರಣ. ಸೊ ಐಕ್ ನಮ್ಮ ಈ ಟೈಮ್ಡು ಜಾಸ್ತಿ ಲಿಕ್ವಿಡ್ ಫುಡ್ಗೆ ತೊನೋಡು, ಲಿಕ್ವಿಡ್ ಐಟಮ್ಗೆ ತಂದೆ ಕೆಲವರಿಗೆ ಗಂಜಿದ ಸ್ಮೆಲ್ ಆಪುಜಿ. ಸೊ ಅಂಚಿನಕುಲು ಈ ಇಡ್ಲಿ, ದೋಸೆ ನಿಕ್ಲಿಗೆ ಏನೇ ಇಷ್ಟ ಆಪುಂಡು ಈ ಟೈಮ್ಡು ಗೆತೊನೋಡು. ಆಂಡ ನಮ್ಮ ಫುಡ್ ಗೆತೊನಂದೆ ನಮ್ಮ ಇಪ್ಪರೆ ಬಲ್ಲಿ. ಸೊ ಫುಡ್ ನಮ್ಮ ಮೇನ್ ಇಂಟೇಕ್ ಮನ್ಪುಡು. ಅಂಚನೆ ಪಿದೆದ ಫುಡ್ ತಿನ್ಪಿನ ಕ್ರೇವಿಂಗ್ಸ್ಲ ನಮಕ್ ಆಪುಂಡು. ನಿಕ್ಲಿಗೆ ಏನೇ ಇಷ್ಟ ಉಪ್ಪುಂಡು ತುಲೆ ಅವೇನು ಮಂತ್ಲಿ ಒನ್ಸ್ ಗೆತೊಂದೆಟ್ ದಾಲ ತಪ್ಪಿಜ್ಜಿ. ಆಂಡ ಆಯ್ನಾತ್ ಜಾಗ್ರತೆ ಮನ್ಪುಲೆ
ಪ್ಲಸ್ ನಿಕಲ್ ಪೈನಾಪಲ್ ಬೊಕ ಪಪ್ಪಾಯ ಉಂದೆನ್ ಅವಾಯ್ಡ್ ಮನ್ಪುಲೆ. ಅಂಚನೆ ಡಾಕ್ಟರ್ ಕೊರ್ಪಿನ ಫಾಲಿಕ್ ಆ್ಯಸಿಡ್ ಟ್ಯಾಬ್ಲೆಟ್, ಕ್ಯಾಲ್ಶಿಯಂ ಟ್ಯಾಬ್ಲೆಟ್, ಐರನ್ ಟ್ಯಾಬ್ಲೆಟ್ ಉಂದೆನ್ ನಿಕುಲು ಕನ್ಸ್ಯೂಮ್ ಮನ್ಪೊಡು. ಅಂಚನೆ ಐರನ್ ರಿಚ್ ಫುಡ್ ಪಂಡ ಗ್ರೀನ್ ಲೀಫಿ ವೆಜಿಟೇಬಲ್ಸ್ಡ್ ಕಬ್ಬಿಣಾಂಶ ಜಾಸ್ತಿ ಇಪ್ಪುಂಡು. ಸೊ ಅಂಚಿನ ಫುಡ್ಡನ್ನು ಜಾಸ್ತಿ ಗೆತೊನೊಂದು. ಡೈಲಿ ಒಂಜಿ ತೆತ್ತಿ ತಿನ್ನೊಂದು ಬಲೆ ಪಂಡ ಎಗ್ಗನ್ನು ತಿನ್ನೊಂದು ಬಲೆ. ಸೊ ನಿಕ್ಲೆಗ್ ಒಂದು ಮಾತ ನಿಕಲ್ನ ಡಯಟಡ್ ನಿಕುಲ್ ಆ್ಯಡ್ ಮಂತೊಂದು ಬತ್ತಂಡ ನಿಕ್ಲೆಗ್ ಒಂದುವೇ ಆ್ಯಕ್ಚುಲಿ ಒಂಜಿ ಎಡ್ಡೆ ನ್ಯೂಟ್ರಿಷನ್ ಆದ ವರ್ಕ್ ಮನ್ಪುಂಡು. ಐತೊಟ್ಟಿಗೆ ಫ್ರೂಟ್ಸ್ ನಿಕ್ಲೆಗ್ ಏನು ಫ್ರೂಟ್ಸ್ ಇಷ್ಟ ಉಂಡು ಅವು ದೆತೊನೊಲಿ. ಕಿವಿ ಗೆತೊನೊಲಿ, ಸ್ಟ್ರಾಬೆರೀಸ್ ಗೆತೊನೊಲಿ, ಬೆರೀಸ್ ಗೆತೊನೊಲಿ, ವಾಟರ್ ಮೆಲನ್ ಗೆತೊನೊಲಿ, ಆರೆಂಜ್ ಜಾಸ್ತಿ ತಿನ್ನಲೆ. ಅಂಚನೆ ಬೇತೆ ನಿಕ್ಲೆಗ್ ಅವು ಫ್ರೂಟ್ಸ್ ಮಾತ ಇಷ್ಟ ಉಂಡು ತುಲೆ ಅವೆನ್ ಕನ್ಸ್ಯೂಮ್ ಮನ್ಪೊಲಿ. ಪಪ್ಪಾಯ ಬೊಕ ಪೈನಾಪಲನ್ನು ಬುಡ್ದು. ಅಂಚನೆ ನಿಕಲ್ನ ಬೇಬಿನ ಗ್ರೋತ್ ಎಡ್ಡೆ ಎಪ್ಪೋಡಾಂಡ ನಿಕುಲು ತಿನ್ಪುನ ಆಹಾರ ನೆಟ್ಟು ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ಸೊ ಐತ ಬಗ್ಗೆ ಒಂತೆ ಗಮನ ಕೊರಲೆ. ಅಂಚನೆ ಜಾಸ್ತಿ ಸ್ಟ್ರೆಸ್ ಮನ್ಪೊಡ್ಚಿ ಬೊಕ ಎಡ್ಡೆ ಒಂಜಿ ರೆಸ್ಟ್ಗೆ ತೊಂದರೆ. ಸೊ ರೆಸ್ಟ್ ಪಂಡ ಕಂಪ್ಲೀಟ್ ಬೆಡ್ ರೆಸ್ಟ್ ಅತ್ತು. ಸೊ ಒಂತೆ ಲೈಟ್ ಆದ ವರ್ಕ್ ಮನ್ತೊಂದು ಲಿಫ್ಟ್ ಮನ್ಪುನಂಚಿನ ವರ್ಕ್ನ ಒಂತೆ ಕಮ್ಮಿ ಮನ್ಪುಲೆ. ಅಂಚನೆ ಲೈಟ್ ಆದಿಪ್ಪುನ ಒಂಜಿ ವರ್ಕ್ ಮನ್ಪುಲೆ ದಾಯೆ ಕಂಪ್ಲೀಟ್ ರೆಸ್ಟ್ ಮನ್ಪುನಲ ಅದು ಸರಿ ಆಯ್ತು. ಆ್ಯಂಡ್ ಡಾಕ್ಟರ್ ನಿಕ್ಲೆಗ್ ಸಜೆಸ್ಟ್ ಮಂತಿತ್ತಂಡ ಕಂಪ್ಲೀಟ್ ಬೆಡ್ ರೆಸ್ಟ್ ಬೋರ್ಡು ಬಂದು ಅಪ್ಪಗ ನಿಕುಲು ಬೆಡ್ ರೆಸ್ಟ್ ಗೆತೊನೊಲಿ. ಇಜ್ಜಿಂಡ ಪ್ರೆಗ್ನೆನ್ಸಿ ನಮ ಏತ್ ಆ್ಯಕ್ಟಿವ್ ಆದಿಪ್ಪು ಅದೇ ನಮಕ್ ಪ್ರೆಗ್ನೆನ್ಸಿ ಜರ್ನಿ ಕೂಲಾದ ಎಡ್ಡೆ ರೀತಿ ಇಪ್ಪುಂಡು. ಸೊ ಒಯ್ಕಲ ಸ್ಟ್ರೆಸ್ ಮಲ್ಪರೆ ಬಲ್ಲಿ ಟೆನ್ಷನ್ ಮನ್ಪೊಡ್ಚಿ ಆರಾಮಾದ ಈ ಜರ್ನಿನ ಎಂಜಾಯ್ ಮನ್ಪುಲೆ. ನಿಕ್ಲೆಗ್ ಗಂಜಿ ಒಣಸು ಮಲ್ಪರ ಆಪುಂಡ ನಿಕ್ಲೆಗ್ ಬೆಸ್ಟ್ ಪಂಡ ಈ ಗಂಜಿಗೆ ಒಂತೆ ಈ ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಅತ್ತು ನಿಕ್ಲೆಗ್ ಒಂಚೂರು ಲೈಟ್ ಆದ ನಮ್ಮ ಕುಡುತ ಚಟ್ನಿ ಒಂದು ಮಾತ ನಿಕುಲು ದೆತ್ತೊಂಡ ಎಡ್ಡೆ ಒಂಜಿ ಪೊರ್ತಾನದ ರೈಸ್ಗೆ ತೊಂದರೆ ಟ್ರೈ ಮನ್ಪುಲೆ. ಇಜ್ಜಿಂಡ ಓಲ ಬೇಪ ಒಂದೆ ಕರೆಕ್ಟಾದ ಕುಕ್ ಮಲ್ಪಂದಿನ ಫುಡ್ ನಮ ಪ್ರೆಗ್ನೆನ್ಸಿಡ್ ಗೆತೊನಿಯರ ಬಲ್ಲಿ. ಮೊಳಕೆ ಬತ್ತಿನ ಕಾಳು ಮಾತ ಮೊಳಕೆ ಬತ್ತಿನ ಕಾಳನ್ನ ನಿಕುಲ್ ಗೆತೊನೊಲಿ ಆಂಡ ಅವೇನು ಕುಕ್ ಮಂತದ್ದು ಗೆತೊನೊಡು. ಸೊ ನಿಕ್ಲೆಗನ್ನ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಏರು ಮಾತ ಪೊಸತ್ ತೂಂದುಲ್ಲರು ಆಯ್ನಾತ್ ವೀಡಿಯೋಸ್ಗೆ ಸಪೋರ್ಟ್ ಮನ್ಪುಲೆ. ನಿಕಲ್ನ ಸಪೋರ್ಟ್ ಎಂಕ್ ನನ್ನಾತ್ಲ ವೀಡಿಯೋಸ್ ಮನ್ಪರ ಮಸ್ತ್ ಹೆಲ್ಪ್ಫುಲ್ ಆದಿಪ್ಪುಂಡು. ಅಂಚನೆ ದಾದ ಡೌಟ್ಸ್ ಇತ್ತನಲ್ಲ ಅತ್ತು ಏನ ಕಂಟೆಂಟ್ ವೀಡಿಯೋ ಬೋರ್ಡ್ ಇತ್ತನಲ್ಲ ಕಮೆಂಟ್ ಮುಖಾಂತರ ತೆರಿಪಾಂಡ ಐತ ಮಿತ್ತು ಯಾನ್ ನಿಕ್ಲೆಗ್ ವೀಡಿಯೋಸ್ ಮನ್ಪ. ಅಂಚನೆ ಥ್ಯಾಂಕ್ ಯು ಈಯನ ವೀಡಿಯೋನು ಮಾತೆಲ್ಲ ವಾಚ್ ಮನ್ಪುನೆಕ್. ಥ್ಯಾಂಕ್ ಯು ಸೋ ಮಚ್. ಪ್ಲೀಸ್ ಟು ಸಪೋರ್ಟ್ ಸ್ಮಾಲ್ ಯೂಟ್ಯೂಬರ್ಸ್ ಆಲ್ಸೋ. ಥ್ಯಾಂಕ್ ಯು ಸೋ ಮಚ್.